ಅದು ಏಪಲ್ ಎತ್ತಂದಲ್ಲ ನಮ್ಮೊಟ್ಟಿಗೆ ಬರ್ಪೇರು ಅವು ಎಂಕ್ಲೆ ಖುಷಿ ಅವು ದಾಯಿ ಇತ್ತು ಮೋಕೆ ಎಂಕ್ಲೆಡ ಅವು ದಾದ ಬಂದಾಗ ನಮ್ಮ ಟಿವಿಗಿಲ್ಲ ಎಂಕಲ್ ಒಂಜಿ ಬಾಂಡಿಂಗ್ ಇತ್ತಿಲಕ್ಕ ಸುರು ಎಂಕಲ್ ಒಂಜಿ ಕಲಾವಿದ ಸುರುಕು ನಮಸ್ಕಾರ ಪನ್ಲೆ ಬೊಕ್ಕ ಸುರುಟು ನಮಸ್ಕಾರ ಕೊಡ್ತೆ ಮಾರ್ರೆ ಇಂಚ ಕೊಡ್ತೆ ಬಾಯ್ ಬಿಡ್ತುಜಿ ಒಂದು ನಮಸ್ಕಾರನೇ ಇದು ಹೆಂಗೆ ನೀರು ಅತ್ ಹೆಂಗ್ ಮರತ್ತು ಅತ್ ಈತ್ ಮೋಕೆ ಎಂಕ್ಲೆಡ ಒಂಜಿ ಲೆತ್ತಿ ಕೂಡಲೇ ಬರ್ಪ ದಾಯ್ ಬಂದಾಗ ಎಂಕ್ಲೇನ್ ಒಂಜಿ ಪ್ರಪಂಚಕ್ಕೂ ತೋಜಾದಿನ ಒಂಜಿ ಚಾನಲ್ ಇತ್ತಂದು ನಂದು ಅವು ನಮ್ಮ ಟಿವಿ ಅವೇನೊಂಚ ಮದಪರ ಸಾಧ್ಯ ಪೆದಿಯಪ್ಪೇನು ಮದಪರ ಸಾಧ್ಯ ಉಂಟು ಅಂಚೆನೆ ನಮ್ಮ ಟಿವಿನ್ಲ ನಮ್ಮ ಟಿವಿನ್ಲ ಇನ್ನು ಹಾರ್ಟ್ ಹಚ್ಚಿದ್ದಾನೆ ನಿಜವಾದ ವಿಷಯನೇ ಬನ್ನೊಂದಿಲ್ಲ ಜನಕ್ಲೆ ಎಂಕ್ಲೇನು ಒಂಜಿ ಐಡೆಂಟಿಫೈ ಮನ್ಪರ ಕಾರಣನೇ ನಮ್ಮ ಟಿವಿ ಸೊ ಅದಕ್ಕೋಸ್ಕರ ಎಂಕ್ಲೆ ಒಂಜಿ ಬಾಂಡಿಂಗ್ ಕೂಡಲೇ ಫ್ರೀ ಇತ್ತಿನ ಟೈಮ್ ಖಂಡಿತವಾದಲ್ಲ ಬರ್ಬೋದು ಲೆತ್ತದ ರಡ್ಡು ವಾರ ಇನಿ ಮತ್ತೆ ರಡ್ಡು ವಾರ ಪನ್ನಾಗ ಎಂಕ ಡೇಟ್ ಕೊಡ್ತೀನಿ ಏನಿತ್ತ ಐಡು ತುಂಬು ಬತ್ತದ ಮಲ್ಲ ಒಚ್ಚಾರಿತ್ತನಲ್ಲ ಬೈದು ಏನು ಪಂತ ಜಾರಿ ಅಂಚ ಕಾರ್ಯಕ್ರಮ ಸ್ವಾಗತ ಶರಣ ನಮ್ಮ ಪ್ಯೂರ್ ಮಸ್ಸಿದ ಬಗ್ಗೆ ಜಾಸ್ತಿ ಪಾತ್ರೋಡು ಇದ್ದೀರ ದಾಯಪಣ್ಣ ಹೆಂಗೆ ಗೊತ್ತುಂಡತಿ ಗೊತ್ತುಂಡು ಮೂಲೆ ಬೂರ್ದು ಒಂದು ಇತ್ತು ಅಂತಾರೆ ಪಾತ್ಯರು ಅಂತಾರೆ ನಮ್ಮಡ ಅಂಚ ಅದು ದಾದ ನಡುಟ್ಯಾನ ದಟ್ಟಿದ್ ಪನ್ನೆಟ್ಟು ಅವು ಬೇತೆ ರೂಟು ಪೋಣು ಮಲ್ಲೇಜ್ ಪಾಡು ಅಂದೆ ಅಂಚ ಇರೆಗ್ ಬೊಕ್ಕ ಇರ್ನ ದುಂಬುರ್ ದಿಂಚಿದ ಎಡ್ಡೆ ಗುಣ ಇಂಕ ಗೊತ್ತುಂಡು ಬೊಕ್ಕ ಐಕೀರ್ ಬರ್ಪುಂಡು ಈರು ಒಯ್ಪರ್ನೇ ತೂಪಿಂಗ್ ಕಾರು ಅಂಚ ಅದೇ ಬೊಕ್ಕ ಇರೇನ್ ಮೂಲಕದಲ್ಲ ಕಮ್ಮಿ ಮಲ್ದ ಜಂಕಲ್ ನಮ್ಮ ಐತೆಂಜಿನ ಬಂದಾಗ ದುಂಬುರ್ ದಿಂಚಿ ನಾರ್ಮಲ್ ನಮ್ಮ ಪಾತ್ಯರಂತ ಪೋಯಿ ಐಕ್ ತಕ್ಕ ಇರು ಆನ್ಸರ್ ಮಂದೊಂದು ಪೋಪಾರ ಇರ್ಗೇನೆ ಉತ್ತರ ಕೊರಿಯಾ ಆತೆ ಎಂಚೋಂಡು ಜೀವನ ಪುರ ಎಂಚ ಲೈಫ್ ಜೀವನ ತೊಂದರೆ ಹೆಚ್ಚು ದೇವ್ರ ದಟ್ಟು ದೇವ್ರು ನಡಪ ಒಂದಿಲ್ಲ ರಂಚ ಪೋಂದು ಜೀವನ ಇತ್ತೆ ಕಾರ್ಯಕ್ರಮ ಪುರ ದೇವ್ರ ದಟ್ಟು ಕಾರ್ಯಕ್ರಮ ಉಂಟು ಪಂಡ ನಾಟಕದ ಅಂತ ಪಿದೇವೆ ಇದೆ ಕಾರ್ ತೆತ್ತಾರ ಕಾರ್ ಹೊಸ ತೆತ್ತಾರ ಅದು ಇಜ್ಜಿ ಕಾರೇನೇ ದಲ ಅಂಚತ್ ಹೊಸ ಗಾಡಿ ತೆತ್ತಾರ ಗಾಡಿ ಇಜ್ಜಿ ಟೂ ವೀಲರ್ ಪೂತಮಲೆ ಪಾಡು ಪೋಂತಾರ ಪೂತಮಲೆ ಪಾಡ್ದು ಪೋಂತಾರ ಮುರಾನಿ ಏರೇನು ಗಾಡಿಗೆ ಎದುರುಗು ನೆಟ್ಟೆ ಪೋಂತಾರಿ ಮಂಜೂರು ದಟ್ಟೆ ಅಜ್ಜಿ ಅವು ಪಂಡಾಗ ಏನು ಎನ್ನ ದೋಸ್ತಿ ಒಂಜಿ ಪಂಡ ಬಕ್ಕೊಂಜಿ ಕೇರ ಪಡೊಂಜಿ ಗಾಡಿ ದೀದೀರ್ ಅರ್ಟಿಗ ಐತ ಡ್ರೈವರ್ ಅದು ಪೋತಿನ್ ತೋಜೋಡು ಏರ್ ಪೋತೇರಿ ಏರೇನ್ ತುದು ಏರೇನ್ ಪಂಡ ಬೊಕ ಪೂತಮಲೆ ಪಾಡ್ದು ಬೊಕ ಪೂತಮಾಲೆ ಒಯ್ಕ ಬಾಡ್ನಿ ಪೂತಮಾಲೆ ನನ್ನ ಫೋನ ಬಾಡ್ನು ಅತ್ತಿ ಗಾಡಿಗೆ ಪೂತಮಾಲೆ ತುಯಿಲ ಕಾಂಡ್ ಯಾನ್ ಎತ್ತತಿ ಯಾನ್ ಆತ ನೀರು ಅಪಗನೆ ಫೋನ್ ಬಂತದ್ದು ಅವರು ಮೂಲ್ ಕುಲ್ದು ಬಾತಾ ಇರ್ತಾರ ದಾನ ಮಗ ನಮ್ಮನೆ ಪ್ರೋಗ್ರಾಮ್ ಗಾಡಿದೆತ್ತಾನು ಈರ್ ದಾದ ಬಂಡದ ಎಂಕ್ ಮುಟ್ಟೋಡು ಗೊತ್ತುಜ್ಜ ನಮ್ಮ ದೈವದ ಕಾರ್ಮಿಕ ನಂಕು ಗೊತ್ತುಜ್ಜ ತುಯಿಲೆ ಕಾಣ ಪಾಸ್ ಆನಾಗ ಇತ್ತ ಈ ಸ್ಪಾಟ್ ಕೊಡೊಂಜಿ ಜನ ಇತ್ತದು ಅದೇ ಅವ್ ಕೊಡಪದ ಕರೆಕ್ಟ್ ಇತ್ತು ಅವ್ ಎನ್ನಗಾರತ್ತು ಎನ್ನ ದೋಸಿನಗಾರ ಪ್ರೋಗ್ರಾಮ್ಗೋಸ್ಕರ ಕೊಂತೀನಿ ಆವಡ ಬೊಕ್ಕ ನಾಟಕದಂತ ದೂರ ವರಿದೆ ಬನ್ನಗ ನಾಟಕ ಬುಟ್ಟೆ ಅಂದತ್ತು ಓಕೆ ಐತ ಬಗ್ಗೆ ಬರ್ಬೇ ಈ ರೀತಿನೇ ಪಂಡ ನನ್ನ ಬಗ್ಗೆ ಎಂಕ ಮೂಲೆ ಬಾಕಿ ಇರ್ ಕೇನ್ಯ ಕ್ಯಾನು ತರ ಎಪಿಸೋಡ್ ಬೇಗ ಮುಗಿಪಡ ಮರ ಇರು ನಾಟಕ ಪೂರ ಪಂಡ ನಾನು ಯಾನ್ ಕೇನ್ಯ ಕೀರ ಆನ್ಸರ್ ಮಾಡ್ಲಿ ಇರು ಕೂಡ ಇರ್ನಾತಿಗೆ ಇರ್ ಇರ್ ಲಿಪ್ಪನ ಕೊಂಚ ಸೌಮ್ಯ ತರತ ಮಾರ ಮೂಲ ಕುಲ್ಲದ ಅಕ್ಕ ಇರ್ನ ಒಂದು ಜೋರ್ ಅತ್ತ ಇರ್ನ ಜೋರ್ ಅಂಚತ್ ಬತ್ತಿ ಬೊಕ್ಕ ಮುಗಿನ್ ನಮ್ಮ ಬೊಕ್ಕ ಬೊಕ್ಕ ತಂದರಿಜಿ ಗಾಲಗ ಮೀನು ಬಿಡ್ದಾಕ ಬೊಕ್ಕ ನಕ್ಕೂರ್ದೆ ನಂದು ಅತೆ ಇಂದು ಯಾನ್ ಕೇನ್ಯ ಆನ್ಸರ್ ಆವ್ ಇರು ಯಾನ್ ಪಂಡಿಗುಳ್ಳಿ ಇರು ಯಾನ್ ಕಾಲೇಜ್ ಡಂಚೆತ್ತೆ ಯಾನ್ ಮೂಲು ಇಂಚೆ ಕಾಲೇಜ್ ದಿತ್ತಿಜ್ ಮಂತಜ್ ಮಾರ್ರೆ ಪೋತಿನೆಜ್ಜಿಂದ ಅಂಡ ಪಾಡಿ ಇರ್ನ ಜನನ ಓಲೈನಿ ಎಂಚಿನ ಮಾರ ಕೃಷ್ಣ ಪುಟ್ಟಿದ್ದಿನ ಕಿದೆಟ್ಟು ಎಂಚಿನ ಒಂಜಿ ಕ್ವಶನ್ ಮಾರ ಒಂಜಿ ಲೆಪ್ರಾದ ಈ ಕುರ್ಸು ಕಾಂಡಲ ಒಂಜಿ ಒಂದು ಕೊರ್ಲೆ ಮಾರ ಗೌರವ ಜನನ ಪಂಡ ವರ್ಡ್ಸ್ ಪೂರ ಎಡ್ಡೆ ಇತ್ತನ ನಾಂಡ ಒಂಜಿ ಅವು ಒಂಜಿಗೆ ಎನ್ನತ್ತೆ ಪನ್ಪೆ ಬಕ್ಕದೇನ್ಕೆ ನೋಡ್ಚಿ ಜನನೆನ್ನ ಲೇಡಿ ಕ್ವಶನ್ ಆತಿ ಅಮ್ಮ ಪೆದ್ದಿದ್ದೀನಿ ಲೇಡಿ ಕ್ವಶನ್ಗೆ 1983 ಆಗಸ್ಟ್ 23 ಎನ್ನ ಡೇಟ್ ಆಫ್ ಬರ್ತ್ ವರ್ಷ ಇದೆ ಅಯ್ಯೋ ಲೆಕ್ಕ ಪಾಡ್ಲೆ 83 ದಿದ್ದೆ ತನ್ನ 42 years ಅನ್ನು ಅಂಚಂಡ ಐತೆ ಬಾಕಿ ಏಜ್ ಇದೆಂಗ ಅವ್ರೇನು ಪೊಣ್ಣು ಲತ್ತು ಇರಗಿದ ಯಾತ್ ಇರೆಗೆ ಏಜ್ ಆಯ್ತಾನ ಅದಕ್ಕೆ ಯಾನ್ ಯಾಕಡೆ ಸುರುಕೆ ಪಂತೆ ಮುಲ್ ಕುಲ್ಲು ನೆಡ್ದು ಏನಡ ಕ್ವೆಶ್ಚನ್ ಎಂಟ್ರೆ ಯಾನ್ ಇರಡಕ್ಕೆ ಎಂಟ್ರೆ ಅಂಚ ಕೇನೋಲಿ ಮಾರ್ರೆ ತುಂಬಾ ಆಚ ಈರ್ ಕೇನೊಂದಿತ್ತು ಜಾರ ಎಂಚಿನ ಆ ಗೌರವಡು ಈರ್ ಎನ್ನ ಕೇನೋಡು ಯಾನ್ ಇರೇನ್ ಕೇನೋಡೊಂದು ಇಜ್ಜಿ ಇಜ್ಜಿ ಎಂಕ್ ಇತ್ತೆ ಎಂಕ್ ಕರೆಕ್ಟ್ ಗೊತ್ತದ ನಿಗ್ಲೇನು ಅರ್ಥ ಮಾಡ್ತೊಂದೆ ನೀ ಎಂಕಲ್ಕೆ ಯಾನ್ ಕೇಂದ್ರೆ ಇರು ಖಾಲಿ ಒಂಥರ ಕೊರ್ರೆ ಇರ್ನ ಗೊತ್ತು ನಾನು ಆಧಾರ್ ಕಾರ್ಡ್ ತೊತ್ತ ಬಕ್ಕ ಬಿಡಿ ಇರ್ನ ಬಾಲ್ಯ ಓಲು ಇರು ಓಲಿತ್ತೀನಿ ಪುಟ್ಟು ಯಾನ ಪುಟ್ಟಿದ್ದೀನಿ ಕೈಕಂಬ ಗುರುಪುರ ಕೈಕಂಬ ಗುರುಪುರ ಕೈಕಂಬಡು ಎನ್ನ ಅವ್ ಬಾಯಿ ಕಟ್ಟು ನೊಂಚೂರು ಬನ್ನಾಗ ಇರ್ನ ಅಂದೇಟು ಗುರುಪುರ ಕೈಕಂಬ ಒಂದು ಏಜ್ ಜೋಕುಲ್ ನಿಕಲ್ ಎಂಗಲ್ ರಡ್ಡು ಜೋಕುಲ್ ಯಾನ್ಲ ಎನ್ನ ಅಕ್ಕಲ ಅಕ್ಕ ಒಲುಪುನು ಅಕ್ಕ ಡೆತ್ ಆದ 2 ವರ್ಷ ಅಂಡು ಅಂಚ ಯಾನ್ ಕೈಕಂಬಡೆ ಇಲ್ಲ ಇತ್ತಲ್ಲ ಒಂದು ಅಪ್ಪೆಮ್ಮೆಲ್ಲ ಅವಲಿತ್ತೀನಿ ಪಪ್ಪಮ್ಮ ಪಪ್ಪ ಫಸ್ಟ್ ತೀರ್ದಾರು ಒಂದು ಸಾಧಾರಣ ಒಂಜಿ 2 ವರ್ಷ ಅಮ್ಮ ತೀರ್ತ ಒಂಜಿ 11 ವರ್ಷ ಅಪ್ಪಮ್ಮನ ಪುದರಂಚ ಪಪ್ಪನ ಪುದಾರು
ಅತೆ ಪನ್ಪ ಬೊಕ್ಕೀರ್ ಕಾರು ಇಪ್ಪರ್ ಮಾರ್ರೆ ಅಪ್ಪುದಾರ್ ಬತ್ತೊಂದು ಎಂಕಿತ್ತೆ ಪೋಡಿಗೆ ವೀಕ್ಷಕರಿಗೋಸ್ಕರ ಅಮ್ಮನ ಪುದಾರು ಗೀತಾ ಅಂದು ಪಪ್ಪನ ಪುದಾರು ಚಂದ್ರಶೇಖರ್ ಅಂದು ಚಂದ್ರಶೇಖರ್ ಅಖಿಲ್ದಾದ ಮಲ್ತಂತಾನೆ ದುಂಬು ಪಪ್ಪ ಕಾಂಟ್ರಾಕ್ಟರ್ ಆದಿತ್ತೇರು ಅಮ್ಮ ಪಂಚಾಯತಿ ಪ್ರೆಸಿಡೆಂಟ್ ಆದಿತ್ತೇರು ಪಂಡ ಒಂಚೂರು ಪಾಲಿಟಿಕ್ಸ್ ಇಡಿತ್ತೇರು ಒಂಜಿ 16 years ದುಂಬು ರಾಜಕೀಯ ವಂಶನಿಕಲ್ಲ ಅಮ್ಮ ಅಂಚೆ ಎಂಕ ಗೊತ್ತು ಜೈತ ಗಂಧಗಾಲಿಯ ಗೊತ್ತುಚಿ ಈರ್ದಾಯ ರಾಜಕೀಯ ಕ್ಷೇತ್ರಕ್ಕೆ ಹೋಯ್ಜರಿ ಎನ್ನ ಕ್ಷೇತ್ರನೇ ಬೈತೆ ದಾಯಪನ್ನ ಎನ್ನ ಪಪ್ಪ ಒಂಜಿ ಆರ್ಟಿಸ್ಟ್ ಆದಿತ್ತೆ ನಾಟಕ ಪೂರ ದುಂಬು ಅಂಚನೆ ಆ ಬ್ಲಡ್ ಎಲ್ಲ ಬತ್ತನದನ್ನ ಆ ಕ್ಷೇತ್ರಕ್ಕೆ ಪೋಳುಂದ ಐಜ ಹೆಜ್ಜೆ ಆ ನಿತ್ತಿನ ಕ್ಷೇತ್ರ ನೆಡ್ಡಾಣ್ ಲಗಡಿಗುಟ್ಟನ ಕ್ಷೇತ್ರ ಪೋಪುಜಾನ್ ಐಟ್ ಒಂಜಿ ಮನಸ್ಸು ಗಂಡಲ್ಲಿ ನೆಮ್ಮದಿ ನೆಟ್ 4 ಜನ ತೆಲಿಪಾದು ಕ್ವಶನ್ ಐಟ್ ಟೆನ್ಷನ್ ಇದೆ ಪನ್ನ ಅಮ್ಮ ಬೈದಿನ ತೂತ ಎಂಕುಲು ಬಟ್ ಇರಕ್ಕೆ ಒಂಜಿ ಓಟು ಗುಂತದಿಲ್ಲ ಅಲ್ಲ ಬರ್ಚಿ ಹೆಂಗೆ ಓಟು ಗುಂತರ ಮನಸ್ಸಿತ್ತು ನನ್ನ ಮಿನಿ ಸೀಟ್ ಅಣ್ಣ ಒಂತವರ ಸೀಟ್ ದಿಕ್ಕನ್ನಲ್ಲ ತಿಕ್ಕಿಜಿನಲ್ಲ ಓಟು ಗೊಂಜಿ ರಾಜಕೀಯದ ವಿಷಯ ಹೆಚ್ಚು ದಾಯ ಇರೇಗ ಆತು ಮನಸ್ಸಿಗೆ ದಾಯ ಪನ್ನಾಗ ಆತು ಪನ್ನಾಗ ಎನ್ನ ಅಮ್ಮ ಐಟ್ ಚಿತ್ರಹಿಂಸೆ ಬೈದಿನ ತೂತಾನು ಟೆನ್ಷನ್ ನಿದ್ರೆ ಹೆಚ್ಚಿ ಯಾಪದನ್ನಗಲ್ಲ ಅವು ಒಂದು ಪಂಡದು ಅರೆ ಆ್ಯಕ್ಚುಲಿ ಕಲ್ದಿನ ಕಮ್ಮಿ ಆ್ಯಂಡ್ ಒಂದು ಅಂಕಲ್ ಆತ 14 ವರ್ಷ ಆ ರಾಜಕೀಯ ಮಲ್ದೋಡನ್ನ ಶರಣ ಓಲ್ ಐತು ದೊಡ್ಡ ಬಟ್ ಆರು ಹೆಲ್ತ್ ಸರಿ ಇಜ್ಜಂದಿನ ಪಗಲದಲ್ಲ ಇರ್ಲಕ್ಕೆ ಐತಲ್ ಬೈಜೇರಿ ಅಂಕುಲ್ ಎತ್ತಿನಂತ ವಿನಃ ಐದಾಗ ಎಂಕ ರಾಜಕೀಯದ ಆತಂದು ರಾಜಕೀಯದ ಕೆಲವು ವ್ಯಕ್ತಿಲು ಮಸ್ತ್ ಇಷ್ಟ ಒಲ್ಲೇರು ಏರು ಅಪ್ಪುದಾರ್ದಾಗಿರಿ ಕೆಲವು ವ್ಯಕ್ತಿಲು ಇಷ್ಟ ಒಲ್ಲೇರು ಅಂಚ